ಎಂಕ್ ತೂಯಿನ ಮಟ್ಟಿಗೆ ಸುಮಾರು ಒಂಜಿ 15 ವರ್ಷ ದುಂಬು ಒಂಜಿ ಎಲ್ಲಿ ಆಲ್ಬಮ್ ಅಂತ ಇತ್ತು ಅಪ್ಪಗ ಎನ್ನ ಮೆಗ್ಗಿ ಆಯ್ತು ಇಜ್ಜಾರ ಮನೋಜ್ ಪಾಂಡದ ಆರು ಅಪ್ಪಗ ಪಂಡ ಎಂಗಲ್ಡ ಬಾರಿ ಕ್ಲೋಸ್ ಇತ್ತು ಎಲ್ಲೆಲ್ಲಿ ಸೈಡೆ ಪಂಡ ಮೂಲೆ ನಮ್ಮನೆ ನೆರೆಕರೆ ಇತ್ತಿನ ನಿಜವಾದ ಕರೆಕ್ಟ್ ದಾಯ ಪಂಡ ಎಂಕಲ್ ಓಸಿ ಫ್ರೆಂಡ್ಸ್ ದಕ್ಕಲು ದಸರಾದ ಅಪ್ಪಗ ಎಂಕಲ್ ಒಂಜಿ ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಆಪುಂಡು ಅಪ್ಪಗನೆ ಒಂಜಿ ಎಲ್ಲಿ ಹುಡುಗಿ ಇಂಪ್ರೂವ್ಮೆಂಟ್ ಅವಂದಿತ್ತೆ ದಾಯ ಸರ್ ರೂಪೇಶನ್ ಪಾಡ್ದಿರೆ ಸಿನಿಮಾ ಅನ್ಪಡೊಂದು ಅಪ್ಪಗ ಆಂಡ್ ಅವು ನಿಜವಾದ ಒಂಜಿ ಪ್ರಶ್ನೆ ದಾಯ ಪಂಡ ಎಂಕಲ್ ಇಂಚನೆ ಆಪಲು ಉಪ್ಪುನಾಗ ರೂಪೇಶ್ ಪಂಡೆ ತಾರನ್ನ ನಮ್ಮ ಒಂಜಿ ಸಿನಿಮಾದ ಪುಣ್ಯ ಒಂಜಿ ಎಡ್ಡ ಕತೆ ಉಂಡು ಒಂಜಿ ಡೈರೆಕ್ಟರ್ ಪಂಡೆ ಅಪ್ಪಗೆ ಏನು ಪಂಡೆ ಬಜೆಟ್ ಅಂಚಿನ ದಾಲೆಜ್ಜಿ ತಾರನ್ನ ನಮ್ಮ ಕುಲ್ದ ಪಾತ್ರಿಗೆ ಬಂಡೆ ಇಂಕ ಇತ್ತಲ್ಲ ಒಂಜಿ ಹೆಮ್ಮೆ ಬಂಡ ಗಿರಿಗಿಟ್ಟಿ ತುಳು ಫಿಲ್ಮ್ ಬರ್ತಂಡು ಐದು ಅಕ್ಕ ಬೇತೆ ಬೇತೆ ಫಿಲ್ಮ್ ಬರ್ತದೆ ವಾ ಒಂಜಿ ವೇದಿಕೆಗೆ ಪೋಂಡಲ್ಲ ಏನೊಂಜಿ ಮರಪುಜಿ ಶನಿವಾರ ಮುಟ್ಟ ಶೂಟಿಂಗ್ ಆಂಡ ಶನಿವಾರ ರಾತ್ರಿ ಫ್ಲೈಟ್ ಬರ್ತದೆ ಕೂಡ ಸೋಮವಾರ ಹೋಗಂತೆ ಅಪ್ಪಗ ಒಂಜಿ ಸಿನಿಮಾ ಮನ್ಪೋಡು ಪಣ್ಣ ಹಠ ದಾಲ ಕಾಸ್ತ ಮನೆ ತುಜ್ಜಿ ರಾತ್ರಿ ಶೂಟಿಂಗ್ ಇತ್ತು ರಾತ್ರಿ ಶೂಟಿಂಗ್ ಉಪ್ಪನಾಗ್ಲ ಅಂಚಿನ ಪಾಪ ದಾಲೆಜ್ಜಿ ಬಂಜಿದ ಬೊಕ್ಕ ನಮ್ಮ ಅಂಚಿನ ಪಂಡ ಒಂದು ಹಠವಾಗಿ ಮೂಲೆ ಎನ್ನ ಇಲ್ಲದ ಪಿರಾವಡೆ ನಿಲ್ಲಿತ್ತೀನಿ ನಿಜವಾದ ಅವು ಮೆಚ್ಚು ಅಂಚಿನ ಕೆಲಸ ಪಂಡ ಖಾಲಿ ಮುಲ್ಪತ್ತತ್ತು ಒಲ್ಪಲ್ಪರ್ದು ಫೋನ್ ಬರಂತುಂಡು ಏತ ದೂರ ಆ ಮಂಜೂರು ಒಂಜಿ ದಿನ ಬಿಕ್ಕನಾಟ ಎಂದಕ್ಕೆ ಏನಪ್ಪನ ಅಂತೆ ತಾರನ್ನ ಎಲ್ಲ ಬಿಕ್ಕನಾಟೆ ಹೋಯ್ರೆ ಅಡೆ ಒಂಜಿ ಈತಾವಡು ಕೂಡ ಒಂಜಿ 10 ಜವನ ಸೇರುವಂತಾರೆ ಪ್ಯಾಕ್ ಮಾಡ್ತಾರೆ ಕೂಡ ಗಾಡಿ ಬರಂತುಂಡು ಕೂಡ ಅಂಚಿನ ಫುಡ್ ಬರಂತುಂಡು ಇವನು ಯಾನ ಅರಿ ಆಡೆ ಅಂತ ಅರ್ಪೈತೆ ಆಯ್ತು ಬಿಲ್ ಸಪೆ ಹಿಂಗೆ ಕೊಡ್ತೆ ನಮ್ಮ ಫಿಲ್ಮ್ದ ನಾಯಕಿ ಅಂಚಾದಪ್ಪನಾಗ ಆಗ ಅವು ನಿತ್ತಿಜಿ ಒಂಜಿ ಬರ್ಮುಡಲ್ಲ ಒಂಜಿ ಬನ್ನಿ ಎಲ್ಲ ಪಾಡೊಂದು ಒಂಜಿ 4 ಜವನದೊಟ್ಟಿಗೆ ಕಾಂಡೆ ಪೋಂಡ ಕತ್ತಲೆ ಬಯ್ಯಾನ ಹಿಂಗೆ ಫೋನ್ ಮಾಡ್ತಂದು ಉಪ್ಪಿ ಕೆಲಸ ಸರ್ ಸುರುಕಾದ ನಮಸ್ಕಾರ. ನಮಸ್ಕಾರ. ಎಂಚೊಲ್ಲಾರು ಸರ್ ಅನ್ಸೋಕೆ ಭಾರಿ ಖುಷಿಯ ಒಂದುಂಡು ನಮ್ಮ ರೂಪೇಶ್ ಶೆಟ್ಟಿನ ಬಗ್ಗೆ ಇರಡ ಒಂತೆ ತೆರಿಕ ಅರ್ನೋಟಿಗೆದ ಜರ್ನಿ ಅರ್ನೋಟಿಗೆದ ಒಡನಾಟ ಬಿಗ್ ಬಾಸ್ಗೆ ರೂಪೇಶ್ ಶೆಟ್ಟಿ ಪೋತಿನ ವಿಷಯ ಗೊತ್ತುಂಡ ಸರ್? ಬಿಗ್ ಬಾಸ್ ರೂಪೇಶ್ ಶೆಟ್ಟಿ ಪೋಯಿನ ವಿಷಯ ಇಲ್ಲದಕ್ಕಲೆ ಪಂಡದು ಗೊತ್ತಾಂಡು ತನ್ನ ಇಂಚ ಪಂಡೇರು ಅವು ಬಿಗ್ ಬಾಸ್ ರೂಪೇಶಿಗೆ ಎಂಟ್ರತೆ ಅವು ಮಾತ್ರ ನಂಗೆ ಟಿ ವಿ ತಿಕ್ಕುಜಿ ನಂಗೆ OTT ಮೊಬೈಲ್ ತಿಕ್ಕು ಅಂಚದಪ್ಪನಾಗ ಅಕುಲ ಐತ ಬಗ್ಗೆ ದಿನಲ್ಲ ತೂದು ಐತ ಇನ್ಫಾರ್ಮೇಷನ್ ಕೊಡಂತೇರು ಬೊಕ್ಕ ಕಮ್ಮಿನ ಪಣಂತೇರು ರೂಪೇಶ್ಗೆ ಚಾನ್ಸ್ ಉಂಡು ಬಾರಿ ಎಡ್ಡೆ ಗೊಬ್ಬೊಂದುಲ್ಲ ಚಾನ್ಸ್ ಉಂಡು ಪಣಂತೇರು ಬೊಕ್ಕ ಲಾಸ್ಟಿಗೆ ಫೈನಲ್ ಬತ್ತಿನ ಬಗ್ಗೆ ಪಂಡೀರು ಫೈನಲ್ ಬೈದೇರು 4 ಜನ ಪಂಡದು ಬೊಕ್ಕ ಫೈನಲ್ ಬತ್ತೋಕೆಲ್ಲ ಫೈನಲ್ ವಿನ್ನರ್ಸ್ అయినా ನಿಕ್ಲೆ ಗೊತ್ತುಂಡತ್ತೆ ಅವು ನಂಗೆ ಆಟೋಮೆಟಿಕ್ ಪೂರ ಸಮಾಜದಕ್ಕೆ ನಂಗೆ ಪೂರ ಗೊತ್ತಾನು ಭಾಳ ಖುಷಿ ವಿಷಯ. ಸರ್ ರೂಪೇಶಿನಲ್ಲ ಇರ್ನಲ್ಲ ಸುರೂತ ಭೇಟಿ ನಿಕುಲು ಓಲ್ ಎದುರು ತಿಕ್ಕಿನಿ ಸರ್ ಸುರೂತ ಸಲ ಆ ನೆನೆ ಪುಂಡೆ ಇರೇಗೆ ಎಂಕ್ ತೂಯಿನ ಮಟ್ಟಿಗೆ ಸುಮಾರು ಒಂಜಿ 15 ವರ್ಷ ದುಂಬು ಒಂಜಿ ಎಲ್ಲಿ ಆಲ್ಬಮ್ ಅಂತ ಇತ್ತು ಅಪ್ಪಗ ಎನ್ನ ಮೆಗ್ಗಿ ಆಯ್ತು ಇಜ್ಜಾರ ಮನೋಜ್ ಪಾಂಡದ ಆರು ಅಪ್ಪಗ ಪಂಡ ಎಂಗಲ್ಡ ಬಾರಿ ಕ್ಲೋಸ್ ಇತ್ತು ಎಲ್ಲೆಲ್ಲಿ ಸೈಡೆ ಪಂಡ ಮೂಲೆ ನಮ್ಮನೆ ನೆರೆಕರೆ ಇತ್ತಿನ ಎಲ್ಲೇ ಕಾರ್ಯಕ್ರಮಡು ಪಾಂಡೇಶ್ವರದ ದಿಂದಿಡಪ್ಪಗ ಅಂಚಿನ ನಮ್ಮ ಅಮ್ಮಲು ದಸರಾದಪ್ಪಗ ಪೂರ ಎಂಕಲ್ನ ಆರ್ಕೆಸ್ಟ್ರೇಟ್ ಪೂರ ನಿರೂಪಣೆ ಮಂತಂದು ಬಾರಿ ಪೊರ್ಲು ಅಪ್ಪಗನೇ ಒಂಜಿ ಎಲ್ಲಿ ಹುಡುಗಿ ಇಂಪ್ರೂವ್ಮೆಂಟ್ ಅವಂದಿತ್ತೆ ಅಪ್ಪಗೆನ್ನ ಮೆಗ್ಗೆ ಹೆಂಗೆ ಗೊತ್ತಿದ್ದು ಮೆಗ್ಗೆ ಎಲ್ಲ ಸೇರಿದು ಒಂಜಿ ಆಲ್ಬಮ್ ಅಂತಿತ್ತು ಹೆಂಗೆ ಅಪ್ಪಗ ಆಯ್ತಾ ಕಟೌಟ್ ತುದೆ ಗೊತ್ತು ಆಯ್ತು ಹಿಂದೆ ಬಂದು ಅಪ್ಪ ಹೆಂಗೆ ಖುಷಿ ಆನ್ ಅಪ್ಪಗ ಎನ್ನೊಟ್ಟಿಗೆ ಒಡನಾಟ ಇತ್ತು ಅಪ್ಪಗನೇ ఆయన ఇంక పరిచయం అయింది అప్పుడు సార్ 15 ವರ್ಷ ದುಂಬು ಆ 15 ವರ್ಷ ಟೈಮ್ ಆದುಪ್ಪು ಎಂಕ ಅಂದಾಜು ಮಲ್ಪಲೆ ಕೂಡ ರೂಪೇಶನ ಸರ್ ಒಂಜಿ ಜರ್ನಿಂದು ತೂನಾಗ ಬಹುಶಃ ಫಸ್ಟ್ಗೆ ಆ್ಯಂಕರ್ ಆಯ್ರು ಐದಕ್ಕೆ ಟಿವಿಗೆ ಪೋಯಿರು ರೇಡಿಯೋಗೆ ಪೋಯಿರು ಐದಕ್ಕಿತ್ತ ಸಿನಿಮಾಗೆ ಬತ್ತೀರು ಸುರುಕು ತೂನಾಗ ಬಹುಶಃ ಹೆಚ್ಚಿನ ಕುಲ್ ಪಂತೇರು ಪನ್ನಂಡ ನಮ್ಮ ಕುಡ್ಲದ ಓಸಿ ಫ್ರೆಂಡ್ಸ್ ಪನ್ಪುನಂಚಿನ ಸ್ಟೇಜ್ ಮಲ್ಲ ಸ್ಟೇಜ್ ಅಪಗತಿಗೆ ದಿನ ರೂಪೇಶಿಗೆ ಸುರುತ ಅಂದ್ ಆ ಸುರುತ ಸಲ ರೂಪೇಶ್ ನಿಕುಲು ಆ್ಯಂಕರಿಂಗ್ ಸೆಲೆಕ್ಷನ್ ಮಂತಿನ ನೆನೆಪುಂಡೆ ನಿಜವಾದ ಕರೆಕ್ಟ್ ದಯಪಂಡ ಎಂಕಲ್ ಓಸಿ ಫ್ರೆಂಡ್ಸ್ ದಕ್ಕಲು ದಸರಾದಪ್ಪಗ ಎಂಕಲ್ ಒಂಜಿ ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಆಪುಂಡು ಕಾಶಿದಪ್ಪಗ ಅಪ್ಪಗ ಎಂಕಲ್ನ ಜವನೀರು ಪೂರ ಪಂಡೀರು ಅಪ್ಪ ರೂಪೇಶಿ ತಾರ ನೀರಿನಟ್ಟು ಕ್ಲೋಸ್ಲಿ ಅಪ್ಪ ರೂಪೇಶಿ ತಾಲ ಡಿಮಾಂಡ್ ಲೆಜ್ ಒಂಜಿ ಫ್ರೀ ಆದ ನಮ್ಮೊಟ್ಟಿಗೆ ಬರುವಂತೆ ಬರ್ತದೆ ಆಯ್ನೆತ್ತು ಅಲ್ಪ ಕ್ಲಿಕ್ ಆಯಿ ದಯಪಂಡ ಒಂಜಿ ಜನಕ್ಲೇನು ಒಂಜಿ ಲೆಪ್ಪುನ ಜನಕ್ಲೇನು ಒಂಜಿ ಎದುಕೊನ್ನ ಜನಕ್ಲೇನ ಬಗ್ಗೆ ಪಾತಿರ್ನ ಅಚ್ಚ ಬತ್ತಿನ ಆರ್ಟಿಸ್ಟ್ನಕ್ಲ ಬಗ್ಗೆ ಮನ್ಪುನ ಪೂರ ಆಯಪ್ಪಗ ಆಯ್ನ ಮನಸ್ಸು ದಿನ ದುಪ್ಪಾಯಿ ಯಾನ್ ದುಂಬಾಗ ಒಂಜಿ ಫಿಲ್ಮ್ ಆ್ಯಕ್ಟರ್ ಆಪಿ ಅಂತ ನಿಜವಾದ ದಿನ ದುಪ್ಪಾಯಿ ಆಯ್ಗೆ ನುವೇ ನೆಟ್ಟು ಬತ್ತೆ ಅವೇ ಆಯ್ಕೆ ನೆಟ್ಟು ನಮ್ಮ FM RJ ಅದೆಲ್ಲ ಆ ಪೊರ್ತಗೆ ಬತ್ತೆ ಐದು ಬೊಕ್ಕ ನಮ್ಮ ಟಿವಿದು ನಿರೂಪಕ ಅದು ಬತ್ತೆ ಅಂಚೆ ಎಲ್ಲೇ ಮಟ್ಟದು ಆಯ್ ಬುಲೆ ಒಂದು ಬೈದನ ಜವನಿ ಎಂಕ ತೂಯಿನ ಮಟ್ಟಿಗೆ ಸರ್ ರೂಪೇಶ್ ಒಂಜಿ ಸಿನಿಮಾ ಅಂತಾರೆ ಕನ್ನಡ ದಾಯ ಸರ್ ರೂಪೇಶನ್ ಪಾಡ್ದಿರೆ ಸಿನಿಮಾ ಅನ್ಪಡೊಂದು ಅಪಗ ಆಂಡ್ ಅವು ನಿಜವಾದ ಒಂಜಿ ಪ್ರಶ್ನೆ ದಾಯ ಪಂಡ ಎಂಕುಲು ಇಂಚನೆ ಆಪಲು ಉಪ್ಪುನಾಗ ರೂಪೇಶ್ ಪಂಡೆ ತಾರನ್ನ ನಮ್ಮ ಒಂಜಿ ಸಿನಿಮಾದ ಪುಣ್ಯ ಒಂಜಿ ಎಡ್ಡೆ ಕತೆ ಉಂಡು ಒಂಜಿ ಡೈರೆಕ್ಟರ್ ಪಂಡಿರು ಅಪ್ಪಗೆ ಏನು ಪಂಡೆ ಬಜೆಟ್ ಅಂಚಿನ ದಾಲೆಜ್ಜಿ ತಾರನ್ನ ನಮ್ಮ ಕುಲ್ದ ಪಾತ್ರಿಗೆ ಪಂಡೆ ಅಂಚ ಆ ಜನ ಬ್ಯಾಂಗ್ಳೂರು ಡೈರೆಕ್ಟರ್ ಬತ್ತಿರು ಎಂಕುಲು ಆಯ್ನ ರೂಪೇಶ್ನ ಒಂಜಿ ಫ್ರೆಂಡ್ ಉಲ್ಲೇರು ನವೀನ್ ಶೆಟ್ಟಿ ಪಂಡದು ಡ್ಯಾನ್ಸಿಂಗ್ ದಟ್ ಅಲ್ಪನೆ ಪೋದು ಕುಲ್ಯ ಪೂರ ಸಟ್ ನಂಗೆ ದಾಲ ಖರ್ಚು ಬಿಡ್ಚಿ ನಮ್ಮ ಮಕ್ಕಳನ್ನ ಎಂಕ್ಲೆಲ್ಲ ಬಿಡ್ಚಿ ನಮ್ಮ ಒಂಜಿ ಎಲ್ಲೇ ಬಜೆಟ್ ಮನ್ಪುಗ ಒಂಜಿ ಕನ್ನಡತೆ ತಾರಣ್ಣ ಅಪ್ಪ ಎಂಕ್ಲಾಂಡ್ ಮೂಲು ಪೂರ
ನಮ್ಮ ತುಳುವೇರು ತೊಂದರೆ ಇಜ್ಜ ಅಂಡ ಒಂಜಿ ನಮ್ಮ ಮಾತ ತುಳುವೇರು ನಕ್ಕಲು ಆ್ಯಕ್ಲ್ ಪ್ರೊಡ್ಯೂಸರ್ ಅದು ತುಳು ಪಿಕ್ಚರ್ ದೇತೀನಿ ಎಂಕ್ ನಮ್ಮ ಒಂದು ದಿಪ್ಪುಗ ಎಲ್ಲೇ ಬಜೆಟ್ ಕನ್ನಡ ದಿಪ್ಪುಗ ನಂಕಲ್ ಒಂಜಿ ಪುದಾರತ ಪನ್ಪುನ ಡಿಸ್ಟ್ರಿಕ್ಟ್ ರೂಪೇಶ್ ಬಂದೆ ಏನು ಬೊಕ್ಕ ಆಯ್ ಪಂಡೆ ಅಪ್ಪ ಈರೆ ನಮ್ಮನೆ ಬ್ಯಾನರ್ಡ್ ಮನ್ಪುಗ ಬಂಡೆ ಐಕ್ಲೇನು ಓಕೆ ಬಂಡೆ ಎಂಕಲು ಸುರುಕ್ ಎಂಕಲ್ನ ನಂಗೆ ಮಕ್ಕಳ ಜೊತೆ ಫಿಲ್ಮ್ಸ್ ಬಂದದ್ದು ಬ್ಯಾಂಗ್ಳೂರ್ ಹೋದು ರಿಜಿಸ್ಟರ್ ಮಂತ್ ಬೊಕ್ಕ ಆ ಬ್ಯಾನರ್ಡ್ ಎಂಕುಲು ಆ ಪಿಕ್ಚರ್ ಜೊತ್ತ 5 ಬೊಕ್ಕದ ವಿಷಯ ನಿಕ್ಲೆ ಗೊತ್ತುಂಡು. ಇರ್ನಲ್ಲ ರೂಪೇಶ್ನಲ್ಲ ಒಡನಾಟ ಎಂಚ ಸರ್ ಪಂಡ ಸುರುಡ್ದು ಇಡೇ ಮುಟ್ಟ ಎಂಚ ಉಲ್ಲೇರಿ ಇರಡ ರೂಪೇಶ್ ಐತಮ್ಮ ಇಂಕ ಇತ್ತಲ್ಲ ಒಂಜಿ ಹೆಮ್ಮೆ ಬಂಡ ಐದೊಕ್ಕ ಪಿಕ್ಚರ್ ಬರ್ತಂಡು ಐದೊಕ್ಕ ನಿಕ್ಲೆ ಗೊತ್ತು ಗಿರಿಗಿಟ್ಟಿ ತುಳು ಫಿಲ್ಮ್ ಬರ್ತಂಡು ಐದೊಕ್ಕ ಬೇತೆ ಫಿಲ್ಮ್ ಬರ್ತದೆ ಆಯ್ ವಾ ಒಂಜಿ ವೇದಿಕೆಗೆ ಪೋಂಡಲ್ಲ ಏನೊಂಜಿ ಮರಪುಜೆ ಎಂಕ್ ಆಯ್ ಪಂಪೆ ಎಂಕ್ ಇಂಚಿನ ನೆಕ್ ಬರಿಯರ ಕಾರಣ ತಾರಣ ಶೆಟ್ಟಿ ಬೋಳರು ಅವು ಎಂಕ್ ಹೆಮ್ಮೆ ಆಯ್ ಪಂಡ ಆಗ ನಂಗೆ ಒಂಜಿ ಆಯ್ತು ನಿಷಾದ್ ಭಟ್ ಪಿಕ್ಚರ್ ಕಾಸು ಬೈದಿಂದ ಪೋತುಂಡ ಅವು ಬಕ್ಕದ ವಿಷಯ ಆಯ್ತು ಅವು ನಿಕ್ಲೆ ಗೊತ್ತುಂಡು ಕನ್ನಡ ಇಂಡಸ್ಟ್ರಿಗೆ ನಮ್ಮಲ್ಲಿ ತಕ್ಲೆಗೆ ಬ್ಯಾಂಗ್ಳೂರು ಪೂರ ಅಂಚಿನ ಸಪೋರ್ಟ್ ಕೊರ್ಪುಜೇರು ಬೋರ್ತಿನ ಥಿಯೇಟರ್ ಕೊರ್ಪುಜೇರು ಅಂಡೆಲ್ಲ ಎಂಕ್ ಆಯ್ತು ಬೇತೆ ವಿಷಯ ಅವು ನೆಕ್ ಪೋತುಂಡು ಡಬ್ಬಿಂಗ್ ಪೋತುಂಡು ಬೊಕ್ಕ ಎಂಕ್ ಗೌರ್ಮೆಂಟ್ದ ಸಬ್ಸಿಡಿ ತೆಗೆದು ಆತುಂಡು ಅಂಡ ರೂಪೇಶಿಗೆ ಒಂಜಿ ಐಟು ರೂಪೇಶಿಗೆ ಐಟ್ಲ ಮಿತ್ತ ಬತ್ತೆ ಇತ್ತ ಆಯಲ್ಲ ನಾನು ಓಲ್ ಪೋಂಡಲ್ಲ ನಮ್ಮ ನಂಜಿ ತಾತ ಶೆಟ್ಟಿ ಬೋಳದೇನ ನಂಜಿ ವೇದಿಕೆ ಬರ ಕಾರಣ ಪಂಡ ಪಂತ ಅವಿಂಕ ಬಾರಿ ಹೆಮ್ಮೆ ಆಪುಂಡು ಈರು ತೂಯಿಲ್ಲಕ ಸರ್ ಸುರು ಪಂಡರ್ ಇರ್ಲ ಪಂಡರ್ ಎಂಜಿನಂದು ಬನ್ನಾಗ ಸುರುಕು ಏತೋ ಸಿನಿಮಾಲೇನು ಮಂತನರಿಗೆ ಯಶಸ್ಸು ದಿಗದಿತ್ತಜಿ ಬಟ್ ಅವ್ರು ಸತತ ಪ್ರಯತ್ನ ಅರ್ದು ಬೊಕ್ಕೈತ 16ನೇ ಸಿನಿಮಾ ಒಂಜಿ ಇಡೀ ನಮ್ಮ ವಿಶ್ವನೇ ತಿರುಗದು ತುಳು ಇಂಡಸ್ಟ್ರಿದಲ್ಲಕ ತೂಪು ನಂಚಿನ ಒಂಜಿ ಸಿನಿಮಾ ಮಂತೀರಿ ಗಿರಿಗಿಟ್ಟು ಬಂಡದು ಈರು ತೂಯಿಲ್ಲಕದ ನಡೆ ಸರ್ ಪಂಡ ಫಸ್ಟ್ ಬಂಗಾದ ಕಾಲಾಡ್ದಲ್ಲ ಇತ್ತೆ ಉಪ್ಪುನ ರೂಪೇಶಿಗ್ಲ ನಡೆತ ಬಗ್ಗೆ ಪನೊಲ್ಲಿ ಅವು ದಾಲ ಚೇಂಜ್ ಇಜ್ಜ ಅವು ಇತ್ತ ಇರು ಎನ್ನ ಆಯದುಂಬು ಆ ಅಂಚಿನ ಓಸಿದ ವೇದಿಕೆ ಇತ್ತಿನ ರೂಪೇಶ್ ಎಂಚನ ಎನ್ನ ನಿಷಬ್ದ 2 ಸಿನಿಮಾ ಒತ್ತಿನ ಅಂಚಿನ ರೂಪೇಶ್ ಎಂಚನ ಐದೊಕ್ಕ ಗಿರ್ಗಿಟ್ಟು ಬತ್ತಿನ ರೂಪೇಶ್ ಎಂಜನ ಇತ್ತ ಬಿಗ್ ಬಾಸ್ ಇತ್ತಿನ ರೂಪೇಶ್ ಇತ್ತಲ್ಲ ಅವೇ ರೂಪೇಶ್ ಆದುಲ್ಲೆ ಒಲ್ಪಲ್ಲ ಆಯನ ಪಾತ್ಯಾರ ಅವಡು ಆಯನ ಇಂಚ ಬೊಕ್ಕದೆ ಕೊರ್ಪುನ ಮರ್ಯಾದೆ ಅವಡು ಏರೆಲ್ಲ ಕಮ್ಮಿ ಮಂತಿಜ ಅಂಚ ತುಪ್ಪನಾಗ ಅಂಚಿನ ರೂಪೇಶ್ ಇತ್ತೆಲ್ಲವೇ ರೂಪೇಶ್ ಇತ್ತೆ ಮಾತ್ರ ಅಪ್ಪಗ ಎಲ್ಲಿ ಜೋಕು ಲೆಕ್ಕ ಇತ್ತೆ ಇತ್ತೊಂದು ಗಟ್ಟಿ ಮುಟ್ಟದೊಂಜಿ ಪೊರ್ಲದೊಂಜಿ ಹೀರೋ ಲೆಕ್ಕ ಅದು ತೋಜಿ ವ್ಯತ್ಯಾಸ ಆತೆ ಸರ್ ಬಿಸಿ ಉಪ್ಪೋರ್ ಆಂಡಲಗೆ ಏನು ಇರುತ್ತೆ ಬಿಗ್ ಬಾಸ್ ನಮ್ಮ ಹುಡುಗೆ ಪೋತೆ ಬಂಡದು ಇರ್ದಲ್ಲ ಫಾಲೋ ಅಂತಂದುಲ್ಲರ ತೂವಂದುಲ್ಲರ ಇಲ್ಲದ ಕುಲ್ದಲ್ಲ ಪನ್ಪೇರ ತೂದು ಆಯಮ್ಮನ ಮೊಬೈಲ್ದು OTT ವಿನ್ ಆಗಿ ಕೂಡಲೇ ನಂಗೆ ಕೊಂಚ ಬಾರಿ ಖುಷಿ ನಾವು ಹೆಚ್ಚಿನ ತೂಪುಜೇರು ಅಪ್ಪಗ ಮಾತು ಕೆಲವು ಪಂಡಿರು ಅವು ಸೆಲೆಕ್ಟ್ ಆನಾಗ ಕೆಲವು ಪನ್ಪಲಕ್ಕೆ ಏನು ಆಯ್ತು ಒಂಜಿ 5 ಲಕ್ಷ ತಗೊಂಡು ಅವು ಅಂಚಿನ ವಿಷಯ ಆಯ್ತು ಬಿಗ್ ಬಾಸ್ ಪಂಡ ನಮ್ಮ ಟಿವಿ ವಿನ್ ಆಡನೆ ಮಲ್ಲ ವಿನ್ ಆಸಂದು ಅಂಚದಪ್ಪನಾಗ ಟಿವಿಗೆ ಬತ್ತಿವಕ್ಕ ಬಿಗ್ ಬಾಸ್ ಬತ್ತಿಗೆ ಬಾರಿ ಖುಷಿ ನಂಗೆ ನಮ್ಮ ಒಂಜಿ ಹುಡುಗಿ ಐಟ್ಲ ಎಂಕ್ಲ ಬಾರಿ ಹೆಮ್ಮೆ ಅಂಡು ನಾನೊಂಜಿ ಎಲ್ಲ ನಂಕಲೊಂಜಿ ಪುದಾರಿ ದಯ ಬಂಡ ಎಂಕಲೊಂಜಿ ಹುಡುಗಿ ಒಂಜಿ ಹೀರೋ ಬಿಗ್ ಬಾಸ್ ಬೈದೆ ಅದನ್ನು ಅಂಚತ್ತೆ ಬಿಗ್ ಬಾಸ್ ಬತ್ತಿನೇನು ನಾನು ತೂವೊಂದು ತುಪ್ಪೆ ಪುರ್ಸ ತುಪ್ಪನಾಗ ಇದನ್ನ 5,000 ತುಪ್ಪೆ ಆಯ್ತು ತೂನಾಗ ಏನ ಪೂರ ಅಲ್ಪದ ನಡೆಯಲ್ಲ ಏನ ಒಂಜಿ ನಮ್ಮ ಊರದ ಕರಾವಳಿ ಅಂದಲ್ಲ ಬಾಕಿದ ಕನ್ನಡದ ಅಕ್ಲಿನೊಟ್ಟಿಗೆ ಮಿಂಗಿಲ ಅಂದುಲ್ಲಿ ಅಕ್ಲೆಲ್ಲ ಗೊತ್ತಾತನು ಅಂಬೆ ಕುಡ್ಲದ ಎಂಕ್ಲೇರ್ಲ ಒಂತ ಹುಷಾರುಲ್ಲೇ ಬಂದ ದಯ ನಿಕ್ಲೆ ಗೊತ್ತುಪ್ಪು ಬಿಗ್ ಬಾಸ್ ಪೂರ ಹೆಚ್ಚಿನ ವರ್ಷ ಬಂದಾಗ ಪೂರ ಬರ್ಪನಿ ಕನ್ನಡದ ಕುಲೆ ಅಂಚಿದ ಕುಲೆ ನಮ್ಮಲ್ತ ಜವನೆ ಬತ್ತಿ ಕುಡ್ಲೆ ನಂಗೆ ಒಲ್ಲೊಂಚೂರು ಯಾನೆ ಕಡೆ ಪನ್ಲಕನೆ ಏನ ಸಿನಿಮಾ ತುಲೆ ಕನ್ನಡ ಎಂಚ ಅಲ್ಪ ಪೋನ ಬ್ಯಾಂಗ್ಳೂರು ಅನ್ನ ನೇಟು ಇಂಬೆ ಬುಡುದು ಕೊಡ್ತಿಜೆ ಪಂಡ ಆಯ್ತು ದುಂಬರ ಇದು ಗೊತ್ತು ದುಂಬದ ಬಿಗ್ ಬಾಸ್ ಪಿದ ಪೋಯಿನಕಲು ಬೈದೇರು ಅಕ್ಲನೊಟ್ಟಿಗೆ ನಾನು ಕೋಡೆ ಮುಟ್ಟ ತೂನಾಗಲು ಅಕ್ಲನೊಟ್ಟಿಗೆ ಅಂತ ಫೈಟ್ ಕೊರೊಂದುಲ್ಲೆ ಅಕ್ಲೆಲ್ಲ ಗೊತ್ತು ಎಂಕ್ಲೆ ಗೊರಿ ಎದುರಾಳಿ ಬಂಡ ರೂಪೇಶ್ ಶೆಟ್ಟಿ ಪಂಪನ ಗೊತ್ತಾತು ನಿತ್ತೆ ಓಷತ್ತೀರ್ ಪಂಡರ ಸರ್ 15 ವರ್ಷದ ಇರ್ನಲ್ಲ ರೂಪೇಶನಲ್ಲ ಸುರು ತಿಕ್ಕಿ ನಡೆದು ಬೊಕ್ಕನಿಕನ ಬಾಂಧವ್ಯ ಬಂಡದು ರೂಪೇಶ್ ಎಂದು ಬನ್ನಾಗ ಇರೆಗೊಂಜಿ ನೆನಪಾಪುನ ಓಣಲ್ಲ ಘಟನೆ ಉಂಡು ಸರ್ ಮದಪೇರ ಆವಂದಿನ ಅಂಚಿನದಲ್ಲ ಎಂಕ್ ರೂಪೇಶ್ ಬಂಡ ಆಯನ ಹೆಚ್ಚ ಕ್ಲೋಸ್ ಆಗಿ ಎಂಕ್ ಆ ಒಂಜಿ ತಿಂಗಳು ಬ್ಯಾಂಗ್ಳೂರು ಶೂಟಿಂಗ್ ಆಂತುಂಡು ಅಪ್ಪಗೆ ಯಾನ್ ಏತು ಬಿಸಿ ಆಂಡ್ಲ ಅಪ್ಪಗಂಟ ಬಂಡೆ ತಾರ ನೀರು ಬೋಡ್ ನಾನು ಶನಿವಾರ ಮುಟ್ಟ ಶೂಟಿಂಗ್ ಆಂಡ ಶನಿವಾರ ರಾತ್ರಿ ಫ್ಲೈಟ್ ಬರ್ತದೆ ಕೂಡ ಸೋಮವಾರ ಹೋಗಂತೆ ಅಪ್ಪಗೆ ಒಂದು ಸಿನಿಮಾ ಮನ್ಪೋಡು ಪಣ್ಣ ಹಠಟ್ ದಾಲ ಕಾಸ್ತ ಮನೆ ತುಜ್ಜಿ ರಾತ್ರಿ ಶೂಟಿಂಗ್ ಇತ್ತನು ರಾತ್ರಿ ಶೂಟಿಂಗ್ ಉಪ್ಪನಾಗ್ಲ ಅಂಚಿನ ಪಾಪ ದಾಲ ಇಜ್ಜಿ ಬಂಜಿದ ಬೊಕ್ಕ ನಮ್ಮ ಅಂಚಿನ ಪಂಡ ಒಂದು ಹಠವಾದಿ ಅಂಚಿನ ಒಂಜಿ ಛಲವಾದ ಗೆಂದೋಡು ಬಂದ್ಬಿನ ಆ ಗುಟ್ಟ ಸಿತಾರನ್ನ ಪಿಕ್ಚರ್ ಗೆಂದೋಡು ಆ ಪುರ್ತುಗಾಯಿ ಶೂಟಿಂಗ್ ಆನಾಗಲೇ ಅಂತೂ ಅಂತೆ ಡೈರೆಕ್ಟರ್ಗೆಲ್ಲ ಕೆಲವು ಸರ್ತಿ ಒಂಚೂರು ಎದುರು ಪಾತಿರಿ ಅಂತ ಪಂಡ ಇದು ನೀವು ಹೇಗೆ ಮಾಡ್ತೀರಿ ಇದು ಇಂತ ಅಂತ ಪಂಡ ಇಟ್ಟು ಒಂಜಿ ಮೇರ್ಲಿತ್ತರು ನಮ್ಮ ಅವಿನಾಶ್ಲಿತ್ತರು ಮೈನ್ ರೋಲ್ ಅರಿಗೆ ಒಂದು ಎಡ್ಡೆ ರೆಸ್ಪೆಕ್ಟ್ ಕೊಡೋದು ಅಕ್ಕಲು ಪುರ ಬರ್ತದೆ ಕ್ಯಾರೌಂಡ್ ಕುಲ್ದಿತ್ತನಲ್ಲ ಬೇ ಐಕ್ ಪುರ ಪೋಂತಿಜಿ ಬೇ ನಮ್ಮ ಎಂಕ್ಲೊಟ್ಟಿಗೆ ಅದ ಎಂಕ್ಲೊಂಜಿ ರೂಮ್ ಮಂತಿದ್ದ ಪರ್ಮನೆಂಟ್ ಎಂಕ್ಲು ಮುಜ್ಜನ್ನ ಐತೆ ಜೆತ್ತಂತ ಪಂಡ ಆಗೊಂಜಿ ಈ ಒಂಜಿ ಪಿಕ್ಚರ್ ಕನ್ನಡ ಮಂತದ್ದು ಗೆಂದೊಡಂದು ಇತ್ತನು ಪುದರ ಕನ್ನಡ ಅನ್ನ ತಾದ ಆನೆ ಕಡೆ ಪನ್ಲಕನೆ ಒಂತ ಮಾರ್ಕೆಟಿಂಗ್ ಅಂತ ಪ್ರಾಬ್ಲಮ್ ಆದಿತ್ತನು ಬಕ್ಕ ಎಂಕ್ಲಿಗೆ ಬೇತೆ ಓತ ಪಿಕ್ಚರ್ ನಿಜವಾದ ಹೆಚ್ಚಿನಕಲು ಬಂತೀರಿ ಇವನು ಡಬ್ಬಿಂಗ್ ಐನ ಹಿಂದಿ ದಕ್ಕಲು ಎಂಕ್ ಪನಂತೀರಿ ಬಾಂಬೆ ಇಡ್ತೀನಕಲು ಬಾರಿ ಶೋಕದ ಪಿಕ್ಚರ್ ಏನು ಹಿಂದಿ ಇಡ್ತೀನಕಲು ಪಂಡ ಒಂಜಿ ಐಟು ನಿಕ್ಲಿ ಗೊತ್ತಪ್ಪದೆ ಐತೆ ಒಂಜಿ ನಾ ಇದು ಐತೆ ಪುರ ಅಂಚ ಸಸ್ಪೆನ್ಸ್ ಥ್ರಿಲ್ ಇತ್ತನು ಬಕ್ಕ ಮ್ಯಾನ್ ಆ್ಯಕ್ಟಿಂಗ್ ಲೆಡ್ಡೆ ಆತನ ಐಟು ಅಂಚ ಅದು ಪುನಃ ಐತ ಮಟ್ಟಿಗೆ ಎಂಕ್ ರೂಪೇಶ್ನ ಬಗ್ಗೆ ದಾಲ ರೆಡ್ ಪಾತ್ರೆ ಇಜ್ಜಿ
ಇರೆಗ್ ರೂಪೇಶ್ಡ ಒಂಜಿ ಇಷ್ಟ ಹಪ್ಪಿನ ಒಂಜಿ ಗುಣ ಸರ್ ಪಂಡ ಇತ್ತ ಜನಕ್ಲೆಗ್ ದಾದೆಯನ್ನು ಏರ್ ಬನ್ನಾಗ ಪಿಕ್ಚರ್ ಆಕ್ಟರ್ ಅದ ಮಾರ ಕಾಸು ಬರ್ಪುಂಡು ಕಾಸು ಪೋಪುಂಡು ಇಂಬೇದಲ್ಲ ಒಂಜೇ ಸಲಕ್ಕೆ ಮಿತ್ತು ಬತ್ತೇಂದೇನು ಈ ರೀತಿ 15 ವರ್ಷ ರೂಪೇಶ್ ತುಯ್ಲಕ ರೂಪೇಶ್ಡ ಒಂಜಿ ಗುಣ ಇರೆಗ್ ಎಪ್ಪಲ ಒಂಜಿ ಇಷ್ಟ ಅಂತ ಬಣ್ಣದಾದ ಸರ್ ಒಂಜಿ ಬಂಡ ಆಗ ಮಲ್ಲಾದಕ್ಕೆ ಪಂಪನೆಜ್ಜಿ ಅಹಂ ಪಂಪನೆಜ್ಜಿ ಆತ ರೈಟ್ ದಾಯ ಬಂಡ ಆ ಏರ್ನೊಟ್ಟಿಗೆ ಮಂಗಿಲ್ಲ ಪಿತ ಎಂಕ್ ನಲ್ಲ ತೋಜು ನಂಗೆ ಆಯ್ತ ಬಿಗ್ ಬಾಸ್ ವಿನ್ನಾದ್ ಬತ್ತನಲ್ಲ ಆಯ್ ಮಲ್ಲ ಏನಟ್ಟಿ ಆಯ್ ವಾ ಜೋಕುಲು ಆಯ್ ದುಂಬು 15 ವರ್ಷದ ದುಂಬು ನಮ್ಮ ಊರುಡು ಎಂಚೆ ಜೋಕುಲೊಟ್ಟಿಗೆಲ್ಲ ಅಕ್ಲನೊಟ್ಟಿಗೆ ಬಾಗ ಜನಕ್ಕಳು ಪಂಡ್ರಲ್ಲೇ ಅವು ನನ್ನರೇನು ರೂಪೇಶ್ ಅಂತ ಕೆರೆ ಬಂಗಂದು ಅಂಚಿನ ರೂಪೇಶ್ ಹತ್ತು ಆಯನ ಮನಸ್ಸಿದ್ದು ಅವು ಹಾಂ ಪಂಡಿತಿಜ್ಜಿ ಪಂಡ ಆನ ಮಲ್ಲ ಜನ ಬಕ್ಕ ಅಂಚೆ ಆತಿಲ್ಲ ನೆಜ್ಜಿ ಆ ಎಂಕ್ ತೋಜುಂಡು ಆಯ್ ಇತ್ತು ಪೂರ ಮಂತಲ್ಲ ಆಯ್ ನೆಟ್ ಇಂಟ್ರೆಸ್ಟೆಡ್ ಆಯ್ ಕಾಸು ಮಂತು ಪರಿ ಡೌಟ್ ಆಯ್ದಲ್ಲ ಅರ್ಜೆಡ್ ಐಟ್ ಬೆಂದಿನ ಕಾಸಿದೆ ಆಯ್ ಮುತ್ತಿ ಒತ್ತು ನತ್ತಂದೆ ನೆಟ್ಟದಲ್ಲ ಕಾಸು ತಾಸೆಗೂ ಅಲ್ಲ ಒಂಜಿ ಕಲಾವಿದೆ ಅದು ಪೋತಿಜೆ ಅವಾಗ ಏನು ಸತ್ಯ ಅನ್ಪೆ ಸೊ ಇತ್ತೆ ಗೊಬ್ಬೊಂದು ಪುನ ರೀತಿ ಇರೆಗೆ ಎಂಚ ತೋಜೊಂದುಂಡು ಸರ್ ರೂಪೇಶ್ ಅವಳು ಅಕಲ್ನೊಟ್ಟಿಗೆ ಉಪ್ಪುನಂಚಿನ ರೀತಿ ಆತ ನನ್ನ ಇತ್ತೆ ನನ್ನೊಂದು 40 ದಿನ ಇನ್ನಿಡ್ದು ಬೋಕೊಂದು 40 ದಿನ ಉಂಡು ನನ್ನಲ್ಲ ಗೊಬ್ಬು ಫೈನಲೆಗೆ ಪೋಡ್ ಬಂದಂಡ ಎಂಚ ತೋಜೊಂದು ರೂಪೇಶ್ ಗೊಬ್ಬುನ ರೀತಿ ಎಲ್ಲ ಅಂಚಿ ಫೈನಲ್ ಮೊಟ್ಟ ಬರೋವೇರ ಎಂಕ್ ತೋಜುಂಡು ಆಯ್ ಗೇಮ್ಸ್ಡ್ ಅಲ್ಪ ಕೊಪ್ಪನ ಟಾಸ್ಕ್ಡ್ ಅಡ್ಡೆ ಪುನೆಪಿ ಬಂಗ ಮರ್ಪಿ ದಯ ಪಂಡ ಅಕ್ಲೆಲ್ಲ ಗೊತ್ತು ಅಕ್ಲೊಂಜಿ ರೆಡ್ ತಂಡ ಅಂಡ ಆ ತಂಡೋಡು ಇತ್ತನಕ್ಲು ಪ್ರತಿಯೊಂದು ಅಕ್ಲ ರೂಪೇಸ್ನೆ ಪ್ರೆಷರ್ ಬೋಡಿ ಪಂಡ ಆಯವಂತೆ ಗಟ್ಟಿ ಮುಟ್ಟ ಅದಲೆ ಮನ್ಪೋಯ್ದು ಎಂಕ್ ತೋಜುಂಡು ಆಯ್ ಒಂಜಿ 4 ಜನ ಮುಟ್ಟ ಬರುವೆ ಗ್ಯಾರಂಟಿ ಇತ್ತೆಲ್ಲ ಕೊಡ್ತುಂಡ ಒಂಜಿ ಪಂಡ ಐಟಿತ್ತ ಏರು ಪುರ ಪಿದ ಪೋಪುನಕ್ಲಿಂದ ಚೆಲ ಜನಕ್ಲೆ ಮೈಂಡ್ ಉಂಡು ತೆಂಗಲ ಇಲ್ಲಡ್ಲ ಪಾತೆನ ಪನ್ಪೇರು ಅಕ್ಲು ಪೋಪೇರು ಮೆಕ್ಲು ಪೋಪೇರು ಅಂಚೆ ಅದು ಒಂಜಿ 4 ಜನ ಮುಟ್ಟ ಬರುವೆ ಪನ್ಪುನ ಎಂಕ್ ಒಂಜಿ ಮನಸ್ಸಿದ್ದು ಭರವಸೆ ಉಂಟು ಸರ್ ಇತ್ತ ಈತ್ ಸಲ ನಾಮಿನೇಷನ್ ಆಯರ್ ಪನ್ನಂಡ ಜನಕ್ಕಲು ವೋಟಿಂಗ್ ಬಾರ್ದಾರೆ ಗೆಂದೋಡು ಪಂಡದ ನಿಖಿಲ್ನ ಕಡ್ಡೆ ಹಿಡ್ದು ಇತ್ತ ಇರೊಂಜಿ ಅರ್ನ ಪಲಯ ಲಕಲಂದು ಒಂಜಿ ಗಾಡ್ ಫಾದರ್ ಅಂದಾರೆ ಒಂಜಿ ಮೇಯ್ನ್ ಬೆನ್ನುಲು ಬಾದಾರೆ ಇಂಡಸ್ಟ್ರಿ ಕಣ ತಿನ್ನಾರು ಈ ನಿಖಿನ ಸೈಡ್ ಹಿಡ್ದು ಎಂಚ ಸಪೋರ್ಟ್ ಉಂಡು ಸರ್ ಎಂಕಲ್ ಇತ್ತ ಎಂಕಲ್ ನಾ ನೆತ್ತ ಮೊಬೈಲ್ ಡುಪ್ಪುನಾಗನೆ ಎಂಕಲ್ ಪೂರ ಎಂಕಲ್ ನೆಲ್ಲಡಕಲು ಪೂರ ಎಂಕೈತಾಯಿ ನಾಲೆಜ್ ಕಮ್ಮಿ ಎಂಕಲ್ನ ಮೊಬೈಲ್ ಬತ್ತೊಂದು ಪೂರ ವೋಟಿಂಗ್ ಮತ್ತು ಅಂತೇರು ಇತ್ತೆಲ್ಲ ಅವೇ ಸಪೋರ್ಟ್ ಕೊರೊಂದು ಲೇರು ಪಂಡ ಎಂಕಲು ಬೇತ ಎಂಕಲ್ನ ಬೇತ ನಮ್ಮ ಮಾತ ಗ್ರೂಪ್ ದಕ್ಲೆಲ್ಲ ಐತ ಬಗ್ಗೆ ಪನೋನಲ್ಲ ನಮ್ಮ ರೂಪೇಶನೊಂಜಿ ಗೆಂದಲ್ಲ ಪಂಡ ಅವು ಐಟ್ ಕಾಸುದ ಪ್ರಶ್ನೆ ಆಯ್ತು ನಂಕೊಂಜಿ ನಮ್ಮ ಕರಾವಳಿ ಹುಡುಗಿ ಒಂಜಿ ಬಿಗ್ ಬಾಸ್ ವಿನ್ನರ್ ಅವಾರ್ಡ್ ಬಂದದ್ದು ಎಂಕಲು ಪನೊಂದಿಲ್ಲ ಅಂಚನೆ ಎನ್ನ ಫ್ರೆಂಡ್ ಸರ್ಕಲ್ ದಕ್ಕಲು ಏಪಲ ಪನೊಂದಿಲ್ಲೇರು ತಾರಣ ಈ ಸತಿ ರೂಪೇಶ್ ಒಂಜಿ ಮಿತ್ತು ಬರಡು ಯಾನ್ ಇಂಚ ಬೋಗ ಅಕ್ಲನ ಎನ್ನ ಫ್ರೆಂಡ್ನಾಗ ಅಂದು ಪೂರ ನಂಗೆ ಅಲ್ಪ ಕಟೌಟ್ ಪಡ್ನಾಗ ಐಕ್ಲ ಅನ್ಪಂತೆ ಪಾಡ್ಪಾಲಿ ನಮ್ಮ ಒಂಜಿ ಊರ್ದಕ್ಲೆ ಗೊತ್ತಾವಡು ಅಂಚೆ ಅದು ಪುನಾಗ ಆಗ ಹೆಚ್ಚಿನ ಎಂಕ ತೆರಿಯ ಮಟ್ಟಿಗೆ ಊರ್ದಕ್ಲೆ ಪೂರ ನಮ್ಮ ರೂಪೇಶ್ ಒಂಜಿ ಮಿತ್ತು ಬರೋಡು ಅನ್ಪ ಒಂಜಿ ಮನಸ್ಸು ಉಪ್ಪುಂಡು ಗ್ಯಾರಂಟಿ ಉಂಡು ಅಂತ ತೋಜು ನಂಗೆ ನಮ್ಮ ರೂಪೇಶ್ ಈ ಸಿನಿಮಾ ರೇಡಿಯೋ ಸ್ಟೇಷನ್ ಅತನ ಸ್ಟೇಜ್ ಪ್ರೋಗ್ರಾಮ್ ಪೂರ ಬುರ್ದುಲ್ಲ ಇರಗ್ ಲಾಕ್ಡೌನ್ ಗೊತ್ತುಂಡು ಸರ್ ಪ್ರತಿ ಇಲ್ಲಾಗ್ಬೋದು 5,000 ಫ್ಯಾಮಿಲಿಗೆ ಕಿಟ್ಟು ಕೊಡ್ತಿನ ವಿಷಯ ಆಯ್ತ ಬಗ್ಗೆ 2 ಚರ್ಚೆ ಮಂತಿತ್ತೀರ ಇರ್ಲೈಟ್ ಇತ್ತರ ಎನ್ಯ ಸರ್ ಅವು ನಿಜ ಅದು ಹೆಂಗಿತ್ತು ಪಂಡಿ ಹೋಗ್ತಾಯಿನಿ ಮೂಲೆ ಎನ್ನ ಇಲ್ಲದ ಪಿರಾವಡೆ ಆ ನಿಲ್ಲಿತ್ತೀನಿ ಅಪ್ಪಾಗ ಕಾಂಡೆ ಹೋದು ಪುನಗ ಎಂಕ್ಲ ಖುಷಿ ಎಂಕ್ಲ ಲಯನ್ಸ್ ಸಂಸ್ಥೆ ಎಂಕ್ಲು ಕೊರಂತ ಅಪ್ಪಾಗ ಎಂದು ಕಾಂಡೆ ಬನ್ನಗನೆ ಎನ್ ಮಾಂಟೆ ರೆಡಿ ಅಂದು ಪಂಡ ಜನಕ್ಲೆಲ್ಲ ಎತ್ತದು ಬರ ಫಸ್ಟ್ ಯಾನ್ಲ ಪೋಯೆ ಪಂಡ ಎಂಕ್ಲ ಒಲ್ಲ ಪೋಯ ರೇಜಿ ಮೂಲ ಪದ್ದೆ ಸೀದಾ ನಡು ತುಂಪಾಯ ಬೊಕ್ಕ ಯಾನ್ ಬೇತಕ್ಲ ದೆಪ್ಪಯ ಬೊಕ್ಕ ಯಾನ್ ನಂಜಿ ಪಂಡ ಎನ್ನಲೆ ಕೊಡು ಎಂಕೊಂಜಿ ಎಂಡೊಂದು ಜನ ಕೇಂದಿತ್ತೇರು ಒಂಜಿ ಜನ ಎಂಕ್ಲ ಒಂಜಿ ಪಾಪದಕ್ಲು ಉಳ್ಳೇರು ಎಂಕ್ಲ ಅರಿ ಕೊರ್ಲೆ ಬಂಡದು ಒಂಜಿ ಒಂತೆ ಜನಕ್ಕೆ ಅಪ್ಪಗೆ ಅಂತ ಅದು ಬಂದು ರೂಪಾಯಿ ಒಂಜಿ ಬೇಲ ಅನ್ಪು ಯಾನು ಅರಿಕಂತದ್ದು ಕೊರ್ಪೆ ಆಯ್ತು ಆ ಅರಿ ತೊಟ್ಟಿಗೆ ನಿನ್ನ ಐಟಮ್ಸ್ ಪಾರ್ದು ಕೊರ್ಲಂದು ಅವು ಆಯ್ ಸ್ಟಾರ್ಟ್ ಮಂತೀನಿ ಆಯ ಇನ್ನೊಂತೆ ನೆಟ್ ಪಾಡುವಂತೆ ವಾಟ್ಸಪ್ ಐದು ಕಾಯಿಗೆ ಸುಮಾರು ಜನ ಬರ್ತಾರೆ ಅಂಚಿನ ರೂಪೇಶನ್ ಎಂಕಲ್ನಲ್ಲಿ ಕೊಡಿ ಇತ್ತು ಕೊರ್ಪ ಬಂಡದು ನಿಜವಾದು ಅವು ಮಿಚ್ಚು ಅಂಚಿನ ಕೆಲಸ ಬಂಡ ಖಾಲಿ ಮುಲ್ಪತ್ತತ್ತು ಒಲ್ಪಲ್ಪರ್ದು ಫೋನ್ ಬರಂತುಂಡು ಏತು ದೂರ ಆ ಮಂಜೂರು ಒಂಜಿ ದಿನ ಬಿಕ್ಕನಾಟ ಎಂದಕ್ಕೆ ಏನಪ್ಪನ ಅಂತೆ ತಾರನ್ನೆಲ್ಲ ಬಿಕ್ಕನಾಟೆ ಪೋರೆ ಅಡೆ ಒಂಜಿ ತವಡು ಕೂಡ ಒಂಜಿ 10 ಜವನ ಸೇರು ಅಂತಾರೆ ಪ್ಯಾಕ್ ಮನ್ಪರೆ ಕೂಡ ಗಾಡಿ ಬರಂತುಂಡು ಕೂಡ ಅಂಚಿನ ಫುಡ್ ಬರಂತುಂಡು ಇವನ್ ಯಾನಲ್ಲ ಅರಿ ಆಡೆ ಅಂತ ಅರ್ಪತ್ತೆ ಆಯ್ತು ಬಿಲ್ ಸಪೆ ಹೆಂಗೆ ಕೊರತೆ ಅವು ಇಡೀ ಒಂಜಿ ಕ್ಲಿಕ್ ಆತ ದಯಪಂಡ ಆಯನ ಮಾನವ ಐತೆ ದಯಪಂಡ ಒಂಜಿ ಅಪ್ಪಗೆಲ್ಲ ಮತ್ತೆ ಇಂಚಿನಾಡು ಒಂಜಿ ನಮ್ಮ ಫಿಲ್ಮ್ದ ನಾಯಕಿ ಅಂಚಾದ ಪುನಗ ಆಗ ಅವು ಭಾವ ನಿತ್ತಿಜಿ ಒಂಜಿ ಬರ್ಮುಡಲ್ಲ ಒಂಜಿ ಬನ್ನಿ ಎಲ್ಲ ಪಾಡೊಂದು ಒಂಜಿ 4 ಜವನದೊಟ್ಟಿಗೆ ಕಾಂಡೆ ಪಂಡ ಕತ್ತಲ ಬಯ್ಯನ ಹೆಂಗೆ ಫೋನ್ ಮಂತಂದು ಉಪ್ಪಿ ಕೆಲಸದ್ದು ತಾರ ನೀನು ಅವಲ್ಲ ಪಂಡ ಪರ್ಮಿಷನ್ ಅಪ್ಪ ನಿಕ್ಲೆ ಗೊತ್ತುಂಡು ಪುರತಿಕ್ಕೆ ಪೋಯರೆ ಪೊಲೀಸ್ ಪರ್ಮಿಷನ್ಲ ಬೋರ್ಡು ಅಂಚ ಅವೊಂಜಿ ನಿಜವಾದ ಆ ಪುರ್ತಗ ಕೆಲವು ಸಮಯ ಏತೋ ಸಾರ ಜನಕ್ಕಲಿಗೆ ಆಯ್ತಾ ಓಡಮಟಂಡ ಆಯ್ ಕೊರ್ನಾಗ ಫೋಟೋಲ ದೆತ್ತೊಂತಿಜಿ ಬುಡ್ಚಿ ಅಂಚಿನ ಬರೋ ಬುಡ್ಚಿ ನಾನು ಕೆಲವು ಎಂಕ್ಲೆಗೆ ಒಂಜಿ ನೆಕ್ಕು ನಂಕೊಂಜಿ ಬೋರ್ಡ್ ಬಂಡದು ಅಕ್ಕಲ ಮೋನೆ ತೋಜಪ್ಪ ಒಂದು ಎಂಕ್ಲೆಗೆ ಒಂಜಿ ಪಂಡ ಜನಕ್ಕಲಿಗೆ ಉದಾಹರಣೆಗೆ ಯಾನೊಂಜಿ 100 ಬ್ಯಾಗ್ ಎಲ್ಲಿ ಅರಿ ಕೊಡ್ತೈತೆ ಆ 100 ಬ್ಯಾಗ್ ಅರಿ ಕೊರ್ನ ಒಂಜಿ ಎಲ್ಲ ಅಂಚಿನಕ್ಕೆ ಬೋಡೋದು ಆಯ್ತು ಬೊಕ್ಕ ಐಟದಲ್ಲ ಪ್ರಚಾರ ಪ್ರಿಯತ್ತೆ ಆ ಒಂಜಿ ಲಾಕ್ಡೌನ್ ದಪ್ಪಗ ಮಂತಿನ ಸೇವೆ ನಿಜವಾಡು ಐಟ್ಲ ಆಗ ಒಂಚೂರು ದೇವನ ದಯ ಉಪ್ಪುನು ಎಂಕು ತೋಜುಂಡು
ಸರ್ ಲಾಸ್ಟ್ ಅದು ಇದು ಈತ ದಿನದ ದೀರ್ಲ ಬಿಗ್ ಬಾಸ್ ತಗೊಂದುಲ್ಲರು ನಮ್ಮ ಹುಡುಗಿಯ ಬೋತಿನ ಎಮ್ಮೆ ನಮಕ್ ಮಾತೆರೆಗಳುಂಡು ಇಡೀ ಕರ್ನಾಟಕದತ್ತು ಇಡೀ ವಿಶ್ವದ ಇತ್ತೆ ರೂಪೇಶ್ ಗೊಬ್ಬೊಂದು ಪುನಃ ಜನಕ್ಲಿಗೆ ಇಷ್ಟ ಒಂದುಂಡು ನಮ್ಮ ತುಂಬ ಬಾಣಂತ ನಮ್ಮ ಹುಡುಗಿ ಅಂತ ಇತ್ತೆ ಖಾಲಿ ನಮ್ಮ ಹುಡುಗಿ ಎತ್ತು ಇಡೀ ವಿಶ್ವದ ರೂಪೇಶ್ ಬಿಗ್ ಬಾಸ್ಗೆ போய் ನಡೆದ ಬೊಕ್ಕ ಇರೇ ಫಾರಿನ್ ಕಂಟ್ರಿಡ್ಲ ಬಂದ್ಬಿಟ್ಟು ಏನ್ ನಮ್ಮ ಹುಡುಗಿ ಮಾರಿ ನಮ್ಮ ಕರ್ನಾಟಕದ ಬಾರಿ ಎಡ್ಡ ಗೊಬ್ಬೊಂದುಲ್ಲೇ ಬಂದು ಕಡೆಕಾದು ಅರ್ನ ಅಭಿಮಾನಿಲೇಗ್ ಬಿಗ್ ಬಾಸ್ ತೂಪಿನಕ್ಲೇಗ್ ನಮ್ಮ ತುಳುನಾಡದ ಜನತೆಗೆ ಮಾತೆರೆಗ್ಲಿ ಈರೊಂಜಿ ಅರ್ನ ಆತ್ಮೀಯರು ಅದು ದಾದ ಬಂದ್ಪಾರು ಸರ್ ಏನೊಂಜಿ ಈ ಪೊರ್ತುಡು నేను ತೂಪನ ವೀಕ್ಷಕರಿಗೆ ಅಂಚನೆ ఆయన ಅಭಿಮಾನಿಗೆ ಅಂಚೆ ನಮ್ಮ ಇಡೀ ವಿಶ್ವಡು ತೂಪನ ನಮ್ಮ ಊರದ ಕರವಲೆತ್ತು ಮಾತ ಕನ್ನಡಿಗರ ಸಮೇತ ಏನು ಪನ್ಪುನಿ ನಮ್ಮ ಒಂಜಿ ಹುಡುಗೆ ಆಯಗೆ ಒಂಜಿ ಎಡ್ಡೆ ಪೊರ್ತುಗಾಯ ಮಿತ್ತು ಬರಂದುಲ್ಲೆ ಬೊಕ್ಕ ಯಾನ್ ಎಕ್ಕಡ ಪನ್ಲೆಕ್ಕನೆ ಆಯಗೆ ನಿಕ್ಕುಲು ಪೂರೆಲ್ಲ ಸಪೋರ್ಟ್ ಮಂತದ್ದು ನಮ್ಮ ಆಯ ಭಕ್ತನಲ್ಲ ಆಯ ಇತ್ತೆಲ್ಲ ಆಗ ಏರೇರು ಬ್ಯಾಕ್ಗ್ರೌಂಡ್ ಇಂಡೈರೆಕ್ಟ್ ಅದು ಏರೇರು ಸಪೋರ್ಟ್ ಬಂದು ಗೊತ್ತು ಬಂದು ಆಂಡ್ ಆಯ ಭಕ್ತನಲ್ಲ ನಂಕಲು ಒಂಜಿ ಹೆಮ್ಮೆ ನಮ್ಮ ಒಂಜಿ ಊರದ ರೂಪೇಶ್ ಬಿಗ್ ಬಾಸ್ ವಿನ್ನಾಯಕ ಬಂದದ್ದು ನಮ್ಮ ತೂವೊಂದುಪ್ಪುಗ ಅಂಚೆ ತೂವೊಂದಕ್ಲೆಲ್ಲಿ ತುಯಾರ ಪನ್ಕ ನಮ್ಮ ಐತೊಟ್ಟಿಗೆ ಆಯನ ಬಗ್ಗೆ ನಮ್ಮ ಇತ್ತಿನ ಪನ್ಕ ಆಯ್ದಲ್ಲ ಆಯ ಮಿಸ್ಟಿಕ್ ಮಂತ್ರಲ್ಲ ಪನೊಲ್ಲ ನಂಗೆ ಆಯ್ದಲ್ಲ ಎಡ್ಡೆ ಮಂತ್ರ ಪನ್ಕ ಬಟ್ ಅಂಚೆ ಅದು ಪುನಃ ನಿಕ್ಕಲು ಪೂರೆಲ್ಲ ಸೇರಿದು ఆయన ಒಂಜಿ ಬಿಗ್ ಬಾಸ್ ಇದು ಮಾತ ಎಂಕ್ ಗೊತ್ತುಂಡು ಆಯನ ಕತ್ತಾಡಿತ್ನಾರ್ಲ ಪನ್ನುಪ್ಪೇರು ಅಲ್ಪ ತೂಂದುಲ್ಲೇರು ಆರು ಪನ್ಪೇರು ಅರೆ ಪಂಡ ಆರ್ಲೇನ ಫಿಲ್ಮ್ಗೆ ಎಡ್ಡೆ ಸಪೋರ್ಟ್ ಬಂತಿನಾರು ಚಿದಾನ್ ನಾಯ್ಕ ಪಂಡದು ಆರ್ಲ ಪನ್ಪೇರು ರೂಪೇಶ್ ಬಾರಿ ಎಡ್ಡೆ ಬೈದೆ ಪನ್ನೊಂದುಪ್ಪೇರು ಫೋನ್ ಮಂತೊಂದು ತೋ ಕೆಲಸ ಯಾನೇ ತೂಪು ಜಾರು ತೂಪೇರು ಅಲ್ಪದು ಅಂಚೆ ಅದು ಪುನಃ ಇಡೀ ಮಾತಿರಲ್ಲ ನಮ್ಮೊಂಜಿ ಕರಾವಳಿದ ಹುಡುಗಿ ನಮ್ಮನೆ ಹುಡುಗಿಯ ಪನ್ಪನ ಭಾವನೆ ఆయన బిగ్ బాస్ తూక ఆయన బిగ్ బాಸ್ ಮಿತ್ತು ಬರ್ಪಲಿಕ್ಕೆ ನಮ್ಮ ಮಾತೆಲ್ಲ ಸಹಾಯ ಕೊರಕ ಆಗ ಆಶೀರ್ವಾದ ಮಾಡ್ಬೇಕು ಬಂದು ಈ ಮೂಲಕ ಅನ್ನಿಕ್ಲೆ ಮಾತಾರಿಲ್ಲ ವಿನಂತಿ ಬಂತಂದಿಲ್ಲ ಸೊಲ್ಲು ಮೇಲೆ